ಫ್ರೆಂಡ್ಸ್ ಸ್ವಾಗತ ಎನ್ನ ಇನಿತ ವಿಡಿಯೋ ಒಂಜಿ ತರ ಯಾನ್ ದಾಯ ಮಲ್ತೊಂದುಲೆ ಪಂಡ ಈ ವಿಡಿಯೋನು ಎಂಕೊಂಜಿ ಕೆಲವು ಕ್ಲಾರಿಟಿ ದಿಕ್ಕೊಂದಿಜ್ಜಿ ಐಕ್ ಬೋಡದೆ ಯಾನ್ ಈ ವಿಡಿಯೋ ಮಲ್ತೊಂದುಲೆ ಆ್ಯಕ್ಚುಲಿ ಅದನ್ನ ಕನ್ನಡ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಯಾನ್ ಫಸ್ಟ್ ಪಾರ್ಟ್ನ ವಿಡಿಯೋದು ಪತ್ತದು ಇನಿ ಮುಟ್ಟಲ ಆ ವಿಡಿಯೋಲು ಪೂರ ಒಂಜಿ ಆ್ಯಾವ್ರೇಜ್ ಅನ್ನಲ ಅಟ್ಲೀಸ್ಟ್ ಒಂಜಿ ಆ್ಯಾವ್ರೇಜ್ ಅನ್ನಲ ಭಯಂಕರ ಸಕ್ಸಸ್ ಒಂದು ಮನ್ಪುಜಿ ಕೋಸ್ಟಲ್ ಎಕ್ಸ್ಪ್ಲೋರರ್ ಕನ್ನಡ ಒಂದು ಯೂಟ್ಯೂಬ್ ಚಾನಲ್ ಉಂಡೆನ ಐಟ್ ಒಂಜಿ ಆ್ಯಾವರೇಜ್ ಅನ್ನಲ ಬಲ್ತೊಂದುಂಡು ಯಾನ್ ನಮ್ಮ ತುಳುನಾಡು ದಿತ್ತದು ನಮ್ಮ ತುಳುನಾಡು ದಕ್ಲಿಗೆ ದಾದನ ಒಂದು ಯುನೀಕ್ ಆದು ದಾದನ ಒಂಜಿ ಡಿಫ್ರೆಂಟ್ ಆಯ್ನ ಅಂಚಿನ ಕಂಟೆಂಟ್ ಕೊರಡು ಮಾತ ವ್ಲಾಗ್ ಮಲ್ಪೇರು ಎಂಟರ್ಟೈನ್ ಮಲ್ಪೇರು ಫನ್ ಮಲ್ಪೇರು ಕಾಮಿಡಿ ಮಲ್ಪೇರು ಎಸ್ ಎನ್ನ ಒಂಜಿ ದಾದನ ಯುನೀಕ್ ಆದು ಉಪ್ಪಾಡು ಪಂಡಗೋಸ್ಕರ ತುಳುಟ್ ಒಂಜಿ ಚಾನಲ್ ಓಪನ್ ಮಾಡ್ತೆ ಅವು ಎಕ್ಸ್ಪ್ಲೋರರ್ ಮಿಥುನ್ ಸೊ ಯಾನ್ ಎಕ್ಸ್ಪ್ಲೋರರ್ ತುಳು ಅಂದಿದ್ದೆ ಇದ್ರ ಬೊಕ್ಕ ಚೇಂಜ್ ಮಾಡ್ತೆ ಎಕ್ಸ್ಪ್ಲೋರರ್ ಮಿಥುನ್ ಮಾಡ್ತೆ ಐಕ್ಲೊಂಜಿ ರೀಸನ್ ಉಂಡು ಏನು ಬಂಡ ಎನ್ನ ಫೇಸ್ಬುಕ್ ಚಾನಲ್ ಪುದರ್ ಎಕ್ಸ್ಪ್ಲೋರರ್ ಮಿಥುನು ಸೊ ಐಕ್ ಒಂಜಿ ರಿಲಯಬಲ್ ಆದಿಪ್ಪಾಡು ಐಕ್ ಒಂಜಿ ಸೂಟೇಬಲ್ ಆದಿಪ್ಪಾಡು ಅಂತ ಬಂದಗೋಸ್ಕರ ಏನು ಪುದರ್ನ ಬೊಕ್ಕ ಎಡಿಟ್ ಮಾಡ್ತದ್ದು ಬೊಕ್ಕ ಏನು ಎಕ್ಸ್ಪ್ಲೋರರ್ ಮಿಥುನ್ ಮಾಡ್ತೆ ಸೊ ಯಾನ್ ಫೇಸ್ಬುಕ್ಡು ಫಸ್ಟ್ಗೆ ಏನ ಎಸ್ಟೀಮ್ ಕಾರ್ದು ಒಂಜಿ ವೀಡಿಯೋ ಪಾಡಿ ಆ ವೀಡಿಯೋ ಆಲ್ಮೋಸ್ಟ್ ಇತ್ತೆ ಇನಿಕ್ಕೆ ಒಂಜಿ 67,000 ಬಲ್ತುಂಡು 1,200 1,300 ಮಿತ್ ಲೈಕ್ಲು ಬೈದ ಕಮೆಂಟ್ಲು ಪೂರ ಮಸ್ತ್ ಕಮೆಂಟ್ ಬೈದ ಹಿಡಿದು ಬೊಕ್ಕ ಆ ಒಂಜಿ ವೀಡಿಯೋ ಆಯ್ ಬೊಕ್ಕ ಯಾನ್ ಬೇತೆ ಬೇತೆ ವೀಡಿಯೋ ಮಲ್ಪದ ಸ್ಟಾರ್ಟ್ ಮಾಡಿದೆ ಬೇತೆ ಬೇತೆ ಕಾರ್ದ ಐದು ಬೊಕ್ಕ ಪಾಡ್ನ 2-3 ಕಾರ್ದ ವೀಡಿಯೋಲು ಹಾಕಿ ಫೇಸ್ಬುಕ್ ಇಂಕ ಮಸ್ತ್ ಸಕ್ಸಸ್ ಕೊರ್ಂಡು ಆಂಡ್ ದಾದಂದು ಪಂಡ ಫೇಸ್ಬುಕ್ಡು ಒಂಜಿ ಚಾನಲ್ ಮಾನಿಟೈಸ್ ಆವಡು ಪಂಡ 5,000 ಫಾಲೋವರ್ಸ್ ಆವಡು ಅಂಚನೆ ವಾಚ್ ಅವರ್ 60,000 ಮಿನಿಟ್ಸ್ ವಾಚ್ ಅವರ್ ಕಂಪ್ಲೀಟ್ ಆವಡು ಅವೇ ಯೂಟ್ಯೂಬ್ ಎಂಚಂದ ಪಂಡ 1,000 ಸಬ್ಸ್ಕ್ರೈಬರ್ಸ್ ಅಣ್ಣ 4,000 ವಾಚ್ ಅವರ್ಸ್ ಕಂಪ್ಲೀಟ್ ಆವಡು ಲೆಕ್ಕ ಯಾನ್ ಅವೇ ಸೇಮ್ ವೀಡಿಯೋನು ಯೂಟ್ಯೂಬ್ಲ ಅಪ್ಲೋಡ್ ಮಾಡ್ತೆ ಸೇಮ್ ವೀಡಿಯೋನು ಯೂಟ್ಯೂಬ್ ಅಪ್ಲೋಡ್ ಮಾಡ್ತೆ ಬಟ್ ಆ ವಿಡಿಯೋ ಎಂಚ ಬಣ್ಣ ಒಂಜಿ 200-250 ಬಲ್ತಿಜಿ ಸೀರಿಯಸ್ ಅದು ಮನ್ಪ್ರಿಯಾನ್ ಒಂಜಿ ಯೂಟ್ಯೂಬ್ ವೀಡಿಯೋ ಮಾಡ್ದಾಗ ಕೆಲವುದಕ್ಲು ಮನ್ಪಿರ್ತದೆ ಅದನ್ನ ಡಿಫ್ರೆಂಟ್ ಆದ ಕಂಟೆಂಟ್ ಮಾಡ್ಬೋದು ಬೇತೆಗ್ಲು ಮಲ್ತು ಪೇರವಲ್ಲ ಅಂಚಿನ ಮಲ್ಪೊಂದು ಸೊ ತುಳುಟು ನಿಗ್ಲು ತೂದುಪ್ಪರ್ ಏರ್ಲ ಟೆಕ್ನಿಕಲ್ ಅದು ಏರ್ಲ ಪಾತ್ರನಕ್ಲಿಜ್ಜರು ಒಂಜಿ ವೆಹಿಕಲ್ ಆದುಪ್ಪು ಒಮ್ಮೆ ಒಂಜಿ ಮೊಬೈಲ್ದ ವಿಷಯ ಆದಿಪ್ಪು ಪ್ರತಿಯೊಂದಿನ ಟೆಕ್ನಿಕಲ್ ಆದ ಪಾತ್ರನಕ್ಲು ಮಸ್ತ್ ಕಮ್ಮಿ ಉಳ್ಳೇರಿ ಆ್ಯಕ್ಚುಲಿ ಅದು ವೆಹಿಕಲ್ದ ರಿವ್ಯೂ ಮಾಡ್ನಕ್ಲತ್ತು ಎಂಕ್ ಗೊತ್ತಿದ್ದಲೆಕ್ಕ ಇಜ್ಜಿ ಬಟ್ ಎಂಕ್ಲ ತುಳುನಾಡ್ದಕ್ಲಿಗೆ ಒಂಜಿ ಚೂರು ಹೆಲ್ಪ್ ಆವಡು ಓಲ್ಡ್ ಗಾಡಿಲು ಹೊಸ ಗಾಡಿಲು ಪ್ರತಿಯೊಂದಿಲ್ಲ ರಿವ್ಯೂ ಮಾಡ್ಬೇಕು ನಾನು ಯೋಚನೆ ಮಾಡ್ತೆ ಹೊಸ ಗಾಡಿನ ನಾನು ರಿವ್ಯೂ ಮಾಡ್ತಾನೆ ಆತ ಮಲ್ಲ ಎಂಕ್ ಫೇಸ್ಬುಕ್ ಇಲ್ಲ ಮಲ್ಲ ರೀಚ್ ಬೈಜಿ ಬಟ್ ನಾನು ಓಲ್ಡ್ ಗಾಡಿ ಅವು ಪೂರ ಮಲ್ದೆ ಅವು ಪೂರ ಮಸ್ತ್ ಹೆಲ್ಪ್ಫುಲ್ ಆತನ ಜನಗಳಿಗೆ ಬಟ್ ಎಂಕ್ ಯೂಟ್ಯೂಬ್ ಮಲ್ಲ ಸಪೋರ್ಟ್ ಬೈಜಿ ಸೊ ಈ ವಿಡಿಯೋ ಏನು ದಾಯ ಮಲ್ತೊಂದಿಲ್ಲ ಪಂಡ ಯೂಟ್ಯೂಬ್ ಏನಾಲ ಎನ್ನ ವೀಡಿಯೋನು ತತ್ತದ ಮಿನಿ ತೂಂಡಲ್ಲ ಎನ್ನ ಪ್ರೀವಿಯಸ್ ವೀಡಿಯೋ ಎಸ್ಟಿಮ್ದ ಪೂರ ಮಲ್ದೆ ಅಂಚನೆ ಆಲ್ಟೋದ ಉಂಡು ರಿಡ್ಜ್ದ ಒಂಜಿ ವೀಡಿಯೋ ಉಂಡು ಅವು ಫೇಸ್ಬುಕ್ ಮಸ್ತ್ ಸಕ್ಸಸ್ ಬೈದಿನ ಎಂಕ್ ಬೊಕ್ಕ ಮಹೇಂದ್ರ 3X ಒಂದು ಫಸ್ಟ್ ರೀಸೆಂಟ್ ಅದು ಬೈದಿನ ಗಾಡಿ ಆ ಗಾಡಿದಲ್ಲಿ ನಾನು ವೀಡಿಯೋ ಮಲ್ದೆ ಸೊ ಏನಾಲ ನನ್ನ ಚಾನಲ್ನ ಫಸ್ಟ್ ಟೈಮ್ ತೊಗೊಂಡಿತ್ತು ನಾ ಅದು ಒಂದು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಅಂಚನೆ ಐನು ಶೇರ್ ಮಾಡ್ಪ್ಲೆ ಯೂಟ್ಯೂಬ್ ತೂಪಿನಕ್ಲಿಗೆ ಏನು ಸ್ಪೆಷಲ್ ಅದು ಅನ್ಪುನೆ ಫೇಸ್ಬುಕ್ ಇಂಕ ಎಂಚಾಲ ತೊಂದರೆ ಇಜ್ಜಿ ಒಂಜಿ ಆ್ಯಾವ್ರೇಜ್ ಆದಲ್ಲ ಫೋನ್ ಬಟ್ ಯೂಟ್ಯೂಬ್ ಇಂಕ ರೀಚ್ ದಿಕ್ಕೊಂದಿಜ್ಜಿ ಯಾನ್ ದಾಯದಿನ ಪಣದಲ್ಲ ಎಂದು ಮಂಡ ಎನ್ನ ಸಕ್ಸಸ್ಗೆ ಬೋಡೋದು ಮಾತ್ರ ಆತು ಬೇತೆಗ್ಲೆಗಳ ದಿಟ್ಟು ಇನ್ಫಾರ್ಮೇಷನ್ ಉಂಡು ನಿಗ್ಲ ಆ ವೀಡಿಯೋನ ತೂಂಡ ನಿಗ್ಲೆ ಗೊತ್ತಾಗ್ನೆ ನಾನು ಎಸ್ಟಿಮ್ದ ವೀಡಿಯೋ ಪೂರ ಪಾಡ್ದೆ ಆ ವಿಡಿಯೋನ ಪೋದು ತೂಲೆ ಐಟು ಕರೆಕ್ಟ್ ಆದ ಆ ಗಾಡಿದ ಹಿಸ್ಟ್ರಿ ಎಂಚ ಒಲ್ಪರ್ದು ಸ್ಟಾರ್ಟ್ ಆಂಡು ಒಲ್ಪ ಎಂಡ್ ಆಂಡು ಅದ್ರ ಬಗ್ಗೆ ಕರೆಕ್ಟ್ ಡೀಟೇಲ್ಡ್ ಆದ ಟೆಕ್ನಿಕಲ್ ಆದ ತಂದೆ ಒಂಜಿ ಜನಗಳಿಗೆ ಅರ್ಥ ಆಗ್ಲಿಕ್ಕೆ ಏನು ಪಂತೆ ಸೊ ಎನ್ನ ವೀಡಿಯೋ ಆನ್ಲ ಬಲ್ತೊಂದಿಜ್ಜಿ ಸೊ ಎಸ್ ಒಂಜಿ ದಾದಾಪುಂಡು ಮಣ್ಣ ಒಂಜಿ ಜೋಶ್ ಬರ್ಪುಜಿ ವೀಡಿಯೋ ಬಲ್ತೊಂದಿಜ್ಜಿ ಅಂತ ಗೊತ್ತಾನಗ ದಾದಾಪುಂಡು ವೀಡಿಯೋ ಬಲ್ತೊಂದಿಜ್ಜಿ ನಾನು ದಾಯ ಪಕ್ಕಡ ವೀಡಿಯೋ ಮಾಡಿ ಪಕ್ಕಡ ಟೈಮ್ ವೇಸ್ಟ್ ಆತ ಅಂಚ ಯಾರ ಬಲ್ಲಿ ಐಕ್ ಬೋಡದು ಏನು ಪನ್ಪಿನಿ ಸೊ ಏರು ಮಾತನ್ನ ಚಾನಲ್ನ ಇತ್ತೆ ತೊಗೊಂದಿಲ್ಲಾರ ಈ ವಿಡಿಯೋನ ತೊಗೊಂಡಿತ್ತಾನೆ ನಾನು ಪ್ರೀವಿಯಸ್ ವೀಡಿಯೋನ ಪೋದು ತೂಲೆ ಅವು ಇಷ್ಟ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಫಸ್ಟ್ ಪೋದು ವೀಡಿಯೋನ ತೂಲೆ ಅವು ಇಷ್ಟ ನಮ್ಮನ್ನ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಒಂಜಿ ಲೈಕ್ ಮಾಡ್ಪ್ಲೆ ಒಂಜಿ ಶೇರ್ ಮಾಡ್ಪ್ಲೆ ಒಂಜಿ 4 ಜನಕ್ಕೆ ಶೇರ್ ಆಂಡ್ ಬಂಡ ಆಟೋಮೆಟಿಕ್ ಆದ ಒಂಜಿ 4-5 ಜನಕ್ಕೆ ಅವು ಬೊಕ್ಕ ರೀಚ್ ಹಾಕೊಂಡು ಬೊಕ್ಕ ಎಂಕ್ ನನ್ನಲ್ಲ ವೀಡಿಯೋ ಮಲ್ಪೇರೆ ಜೋಶ್ ತಿಕ್ಕೊಂಡು ಮನ್ಪೆ ಸೊ ಏರು ಮಾತನ್ನ ಚಾನಲ್ನ ಫಸ್ಟ್ ಟೈಮ್ ತೊಗೊಂಡಿತ್ತು ಅದು ಇದು ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತು ಒಂಜಿ ಲೈಕ್ ಬಟನ್ ಗೊತ್ತಿಲ್ಲ ಅಂಚನೆ ಬೆಲ್ ಐಕಾನ್ನ ಪ್ರೆಸ್ ಮಾಡ್ಪ್ಲೆ ನಿಗ್ಲಿಗೆ ನೋಟಿಫಿಕೇಶನ್ ಬರ್ಪುಂಡು ಸೊ ಏನು ಇನ್ಸ್ಟಾಗ್ರಾಮ್ಡು ದಾದಾಲ್ ನಿಗ್ಲೆ ಗಾಡಿದ ಬಗ್ಗೆ ಡೌಟ್ ಇತ್ತಲ್ಲ ಅಂಚನೆ ನನ್ನ ಕೋಸ್ಟಲ್ ಎಕ್ಸ್ಪ್ಲೋರರ್ ಕನ್ನಡ ಅಂತ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ನಾನು ಟ್ಯಾಗ್ ಮಾಡ್ತಿಪ್ಪಿ ನಿಗ್ಲೆ ಪಾಡ್ದಿಪ್ಪ ನಂಜಿ ಸ್ಕ್ರೀನ್ ಶಾಟ್ನ ಎನ್ನ ಪ್ರೊಫೈಲ್ದ ಸೊ ತೂಲೆ ಅಲ್ಲೂ ಬತ್ತಲ್ಲ ಕಮೆಂಟ್ ಮಾಡ್ಲಿಕ್ಕೆ ಏನು ಗಾಡಿದ ಬಗ್ಗೆ ದಾದ ಡೌಟ್ ಇತ್ತಲ್ಲ ಎಂಕ್ ಗೊತ್ತಿತ್ತನ ಮಾಹಿತಿ ನಾನು ಖಂಡಿತ ಕೊರ್ಪೆ ಸೊ ನೆಕ್ಸ್ಟ್ ಟೈಮ್ ಯಾನು ನಾನೊಂಜಿ ಗಾಡಿದ ವೀಡಿಯೋ ಯಾನು ಪಾಡ್ನಾಗ ಇತ್ತೊಂಜಿ ಗಾಡಿದ ವೀಡಿಯೋ ಆಲ್ರೆಡಿ ರೆಡಿ ಉಂಡು ಮಸ್ತ್ ಇನ್ಫಾರ್ಮೇಟಿವ್ ಆದುಂಡು 4 ಜನಕ್ಕೆ ಒಂಜಿ ಇನ್ಫಾರ್ಮೇಷನ್ ತಿಕ್ಕೊಂಚಿನ ಒಂಜಿ ವೀಡಿಯೋ ಸೊ ಆ ವೀಡಿಯೋ ರೆಡಿ ಉಂಡು ಐನು ಅಪ್ಲೋಡ್ ಮಲ್ಪಾರ ದುಂಬು ಆ ವೀಡಿಯೋನ ಅಪ್ಲೋಡ್ ಮಾಡ್ತಾನಾಗ ಇಂಕೊಂಜಿ ಮಿನಿಮಮ್ ಒಂಜಿ 300-400 ಸಬ್ಸ್ಕ್ರೈಬರ್ ಆದು ಪೊಣ್ಣಿಗ್ಲು ತುಳುನಾಡು ಜನತೆ ಮಲ್ಪರ್ ನಾನು ಎನ್ನುವೆ ಸೊ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಅಡೆ ಮುಟ ಬಾಯ್ ಬಾಯ್.